ಇನಿ ನಮ್ಮ ದಿಢೀರಾದ ಒಂಜಿ ಕಜ್ಜಾಯ ಮಲ್ಪುಗ ನಿಕ್ ಒವ್ವೇ ರೀತಿದ ಪಾಕ ಪೂರ ಅಗತ್ಯ ಇಜ್ಜಿ ಮಸ್ತ್ ಈಸಿ ಉಂಡು ಉಂದು. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತು ಆಯ್ತ ಬರೀಟ್ ಬೆಲ್ ಬಟನ್ ಉಂಡು ಅವಿನ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ ಅಂಚನೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತು ಸಪೋರ್ಟ್ ಮಲ್ಪಲೆ. ಪೂರತೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ. ಮಸ್ತ್ ಸುಲಭ ದಿಢೀರಾದಾಪಿನ ಕಜ್ಜಾಯ. ಒಂಜಿ ಪಾತ್ರೆಗೆ ಯಾನ್ ಅರ್ಧ ಕಪ್ಪುದಾತ್ ಬೆಲ್ಲ ಅರ್ಧ ಕಪ್ಪುದಾತ್ ನೀರು ಪಾಡ್ದು ಉಂದೆನ್ ಕರಪೋಡು ಬೆಲ್ಲನು. ಬೆಲ್ಲ ಕರಗಿನ ಕೂಡಲೇ ನಮ್ಮ ಉಂದೆನ್ ಒಂಜಿ ಪ್ಯಾನ್ಗೆ ಅರ್ತೊನುಡು ನೆಟ್ಟದಾಲ ಕಜವಿತ್ತುಂಡ ನಮ್ಮ ಅರಿತುಂಡ ಕಜವು ಪೂರ ಕ್ಲೀನ್ ಪೋಪುಂಡು. ತುಲೆ ಇತ್ತೆಂದು ಬೆಲ್ಲ ಕಲಡ್ಡು ಉಂದೆತ್ತ ಒಂಜಿ ಪ್ಯಾನ್ಗೆ ತುಲೆ ಯಾನ್ ಅರ್ತೊಂಡೆ. ಗ್ಯಾಸ್ ಚಾಲುಡೆ ಉಂಡು. ತುಲೆ ಒಂದೊಂದು ಚೂರು ಬೆಚ್ಚ ಇತ್ತೆ ಬೆಚ್ಚ ಆಂಡ್ ಕೂಡ ಐಕಿತ್ತ ನಮ್ಮ ತಾರೈ ಪಾಡೋಡು ಪೆರೆದಿತ್ತಿನ ಒಂಜಿ ಮುಕ್ಕಾಲು ಕಪ್ಪುದಾತು ಪೆರೆದಿತ್ತಿನ ತಾರೈ ಒಂಜಿ ಕಾಲು ಕಪ್ಪುದಾತು ರವ ಸಣ್ಣ ರವ ಪಾಡ್ದು ಒಂದೆನ್ನ ಶೋಕು ನಮ್ಮ ಮಿಕ್ಸ್ ಮಲ್ಪೊಡು. ಒಂಜಿ ರಡ್ಡೆಡ್ದು ಮೂಜಿ ನಿಮಿಷ ಇಂಚ ಮಿಕ್ಸ್ ಮಲ್ಪೊಡು. ತುಲೆ ಇತ್ತೆ ಕೊದಿ ಬರೋದುಂಡು. ಇತ್ತೆ ನಮ್ಮ ಚೂರು ಏಲಕ್ಕಿ ಏಲಕ್ಕಿ ಪಂಡ ಎಡ್ಡೆ ಕಮ್ಮೆನ ಬರ್ಪುಡು ಕಜ್ಜಾಯ. ಏಲಕ್ಕಿನ ಸ್ಕಿಪ್ ಮಲ್ಪೊಡ್ಚಿ ಮಸ್ತ್ ಎಡ್ಡೆ ಆಪುಂಡು. ಇತ್ತೆ ಒಂಜಿ ಚಿಟಿಕೆದಾತು ಉಪ್ಪು ಜಾಸ್ತಿ ಪೊಡ್ಚಿ ಒಂಜಿ ಚಿಟಿಕೆದಾತು ಪಂಡ ಯಾವು ಉಪ್ಪು ಪಂಡ ನಮ್ಮ ಒವ್ವೇ ಸ್ವೀಟ್ ಮಲ್ತಂಡಲ ಉಪ್ಪು ಪಂಡ ಟೇಸ್ಟ್ ಮಸ್ತ್ ಶೋಕಾದ್ ಬರ್ಪುಂಡು. ಇತ್ತೆ ತುಲೆ ಯಾನ್ ಮೂಲು ಒಂಜಿ ರಡ್ಡ್ ಸ್ಪೂನ್ ದಾತು ಅರಿತ ಹಿಟ್ಟು ಪಾಡೊಂದುಲ್ಲೆ. ಉಂದೆನ್ ನಮ್ಮ ಶೋಕ್ ಮಿಕ್ಸ್ ಮಲ್ಪೊಡು ಇಂಚ. ಬೊಕ್ಕ ನಮ್ಮ ತೂದು ಪಾಡೊಡು ಅರಿತ ಹಿಟ್ಟು ನಮಕ್ ತುಲೆ ಇತ್ತೆ ಒಂದು ತೆಳು ಬತ್ತಂಡ ಕುಡೊಂತೆ ಅರಿತ ಹಿಟ್ಟು ಪಾಡೊಡು ಅಂಚ ಹದ ತೂದು ಪಾಡ್ನಾಂಡ್ ಹೊರಾನೆ ಪಾಡ್ನು ಬೊಡ್ಚಿ. ಇತ್ತೆ ತುಲೆ ಮುಲ್ಪ ಕುಡ ಯಾನ್ ರಡ್ಡ್ ಸ್ಪೂನ್ ದಾತು ಅರಿತ ಹಿಟ್ಟು ಪಾಡ್ಯೆ. ಬೊಕ್ಕ ಬೋಡಂಡ ತೂದು ಪಾಡ್ಗ ಬಂದು ಇತ್ತೆ ತುಲೆ ಒಂದೆಲ್ಲ ಇಂಚ ಮಿಕ್ಸ್ ಮಲ್ತಂಡ ನನ್ನೆಲ್ಲ ಒಂದು ಒಂಚೂರು ನೀರೇ ಉಂಡು. ಇತ್ತೆ ಕೂಡ ಒಂಜಿ ಸ್ಪೂನ್ ದಾತು ಅರಿತ ಹಿಟ್ಟು ಪಾಡ್ಯ. ಒಟ್ಟಾರೆ ಯಾನ್ 5 ಚಮಚದಾತು ಅರಿತ ಹಿಟ್ಟು ಪಾಡ್ದು ಒಂದೆನ್ನ ಶೋಕ್ ಇಂಚ ತುಲೆ ಮಿಕ್ಸ್ ಮಲ್ಪೊಡು. ಇತ್ತೆ ಈತ ಹದ ಬತ್ತಂಡು ಯಾವು ಒಂದೆನ್ ನಮ್ಮ ಶೋಕ್ ಇಂಚ ಮಿಕ್ಸ್ ಮಲ್ತದು ಲೋ ಫ್ಲೇಮ್ಡ್ ಒಂಜಿ 5 ನಿಮಿಷ ಮುಚ್ಚಲ ಮುಚ್ಚಿದು ಬುಡೋಡು. ಗ್ಯಾಸ್ಡೆ ಗ್ಯಾಸನ್ನು ಮೆಲ್ಲ ದಿವೋಡು ಹೈ ಫ್ಲೇಮ್ ಬೊಡ್ಚಿ ಲೋ ಫ್ಲೇಮ್ ದೇದು ಮುಚ್ಚಳ ಮುಚ್ಚಿದು 5 ನಿಮಿಷ ಬುಡೋಡು. ತುಲೆ ಈತ ಗಟ್ಟಿ ಉಂಡು ಅವು ಬೊಕ್ಕಲ ಮುಚ್ಚಳ ಮುಚ್ಚಿಂಡ ಬೊಕ್ಕಲ ಗಟ್ಟಿ ಆಪುಂಡು. ತುಲೆ ಇತ್ತೊಂಜಿ 5 ನಿಮಿಷ ಆಕಿನ ಗ್ಯಾಸ್ ಬಂದ್ ಮಲ್ಪುಗ. ಒಂದು ತುಲೆ ನಮಕ್ ಉಂಡೆ ಕಟ್ಟುನ ಹದ ತಾತ ಬತ್ತಂಡು. ತುಲೆ ಇತ್ತೆ ಒಂದು ನಮ್ಮ ಅರಪ್ಪರೆ ಬುಡೋಡು. ಒಂದು ಪೂರ ರೀತಿಡ್ ಚಪ್ಪೆ ಆವೊಡು ನಮಕ್ ಇಜ್ಜಿಂಡ ಉಂಡೆ ಮಲ್ಪರೆ ಆಪುಜಿ. ಒಂದು ಅರಪ್ಪನೇಟ ನಮ್ಮ ನನ್ನೊಂಜಿ ನೆಕ್ಸ್ಟ್ ದಾದ ಮಲ್ಪುನ ತೂಕ ಬಲೆ. ಇತ್ತೆ ತುಲೆ ಮೂಲ ನಂಜಿ ಅರ್ಧ ವಾಟಿದಾತು ಅರಿ ಬೊದೊಲಿಯರೆ ಪಾಡ್ದಿತ್ತೆ ಅವೇನು ಅರ್ ಶೋಕು ಲುಂಬುದು ಕೊಣತ್ತೆ. ತುಲೆ ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಅವು ಅರಿನ ಪಾಡ್ಯ ಐಕ್ ಚೂರೇ ಚೂರು ಉಪ್ಪು ಒಂತೆ ನೀರು ಪಾಡ್ದು ಸಣ್ಣ ಕಡಿದು ಪತರ್ಕ ಎಲ್ಲಿಯ ಗ್ಲಾಸ್ ಇಡಾಂಡ ಒಂಜಿ ಗ್ಲಾಸ್ ತಾತು ಮಲ್ಲ ವಾಟಿಡಾಂಡ ಅರ್ಧ ವಾಟಿದಾತು. ಇತ್ತೆ ಒಂಜಿ ಪಾತ್ರೆಗೆ ಯಾನವೇನು ಅರಿ ಕಡೆದು ಕೊಂಡ್ತಿನವೇನು ಹಿಟ್ಟನ್ನು ಪಾಡಿಯ. ಇತ್ತೆ ಇಂಚಿಡು ನಮ್ಮ ಹೂರನೆಲ್ಲ ರೆಡಿ ಆಂಡ್. ಅವು ಬೆಚ್ಚ ಉಂಡು. ಇತ್ತೆ ಯಾನ್ ಕೈಕ್ ಚೂರು ಪೂಜೊಂಡ್ರೆ ನೆಯ್ಯಿ ದೆತ್ತೊಂಡೆ ಇಂಚ ಕೈಕ್ ಚೂರು ನೆಯ್ಯಿ ಪಾಡ್ದು ನಮ್ಮ ಒಂದೇನು ಎಲ್ಲೆಲ್ಲೇ ಉಂಡೆ ಮಲ್ತದು ಇಂಚ ಪ್ರೆಸ್ ಮಲ್ಪೊಡು. ತುಲೆ ಮಧ್ಯ ತೆಲ್ಪಾದ ಇಂಚ ಮಲ್ಪೊಡು ಮಸ್ತ್ ದಪ್ಪ ಬೊಡ್ಚಿ ತೆಲ್ಪಾದ ಕೂಡ ಅಂಚನೆ ನಮ್ಮ ಒಂಜಿ ಎಲ್ಲಿಯ ಉಂಡೆ ಮಲ್ತದು ಕೈಟ್ ಮಧ್ಯ ಇಂಚ ಒತ್ತಂಡಾಂಡ ತೆಲ್ಪಾದ ಮಲ್ತದು ಪೂರ ರೆಡಿ ಮಲ್ತದು ಇವನುಡು ಇಂಚ ನಮ್ಮ ಬೋಡನ ನಿಗ್ಲು ಒಂಜಿ ಕಾಲು ಗಂಟೆ ಫ್ರಿಜ್ಜುಲ ದಿವೊಲಿ ಉಂದೆನ್ ಪೂರ ರೆಡಿ ಮಲ್ತದು ಅಂಚ ತೆಲ್ಪ್ ಮಲ್ತದು ತಟ್ಟದು ಫ್ರಿಜ್ಜುರ್ದಿಂಡ ಬೊಕ್ಕಲ ಶೋಕು ಬರ್ಪುಂಡು. ಇತ್ತೆ ತುಲೆ ಉಂದೆನ್ ಯಾನ್ ಮೂಲು ಫ್ರಿಜ್ಜುರ್ ದೀಜಿ ಅಪಗನೆ ಮಲ್ತೆ ಫ್ರಿಜ್ಜುರ್ದಿಂಡ ಬೊಕ್ಕಲ ಶೋಕು ಬರ್ಪುಂಡು. ಇತ್ತೆ ಒಂಜಿ ಪ್ಯಾನ್ಗೆ ಯಾನ್ ಎಣ್ಣೆ ಪಾಡ್ಯ ಮುಲ್ಪ ಯಾನ್ ತಾರೆದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ. ನಿಕುಲು ಓ ಡೈಲಿ ಯೂಸ್ಗೆ ಮಲ್ಪುರ ಅವೆನೇ ಪಾಡ್ಲೆ. ಇತ್ತೆ ತುಲೆ ಮೂಲು ಅರಿತ ಹಿಟ್ಟು ತುಲೆ ಈತ ತೆಲ್ಪಾವಡು ನಮ್ಮ ನೀರು ದೋಸೆದ ಬಂದದ ತೆಲ್ಪುಂಡತ ಆತ ತೆಲ್ಪಾವಡು ದಪ್ಪಾವರೆ ಬಲ್ಲಿ. ನೆಕ್ ಇಂಚನೆ ನಮ್ಮ ಮಲ್ತಿತ್ತಿನ ಹಿಟ್ಟನ್ನು ಹೂರಣನ ಇಂಚ ಮುರ್ಕದು ಇಂಚ ಐತ ಪೂರ ಬಂದ ಅರ್ತದು ನಮ್ಮ ತವಕು ಬುಡೋಡು. ತುಲೆ ಇಂಚ ತವಕು ಬುಡೋಡು. ಯಾನ್ ಗ್ಯಾಸೆಲ್ಲ ಲೋ ಫ್ಲೇಮ್ ದೀತೆ ಎಣ್ಣೆ ಎಡ್ಡೆ ಕಾಯಿ ಬೊಕ್ಕ ಪಾಡ್ದು ಲೋ ಫ್ಲೇಮ್ ದಿಂಡ ಆಂಡ್. ಬೊಕ ಒಂಚೂರು ಕಾಯಿಗಿನ ನಮ ಇಂಚ ಮಗ್ತ್ ಪಾಡೊಡು ಅವಿನ ಕಜ್ಜಾಯನ. ಮಸ್ತ್ ಶೋಕ್ ಆಪುಂಡು, ಟೇಸ್ಟ್ ಅಂತೂ ಸೂಪರ್ ಆಪುಂಡು. ನಿಕ್ಲೆ ದಿಡೀರ್ ಕಜ್ಜಾಯ ತಿನ್ನೋಡೊಂದು ಆಸೆ ಆಂಡ ಖಂಡಿತ ಇಂಚ ಪನ್ಪುಲೆ. ಸೇಮ್ ಟೇಸ್ಟ್ ಅಂತೂ ಸೇಮ್ ಕಜ್ಜಾಯನೆ, ಚೂರ್ಲಾ ಚೇಂಜಸ್ ಇಜ್ಜಿ. ಏತೊಂಜಿ ಸುಲಭ ರೀತಿ ತುಲೆ ನಮ್ಮ ಕಜ್ಜಾಯ ಮಾತ್ರ ಮಿನಿ ಕಜ್ಜಾಯ ಎಲ್ಯ ಸೈಜ್ಡ್ ಎಲ್ಯ ಮಸ್ತ್ ಶೋಕಾದ್ ಬೈದುಂಡು. ನೇತ ಸೈಡ್ ಪೂರ ನಮ್ಮ ಅರಿತ ಹಿಟ್ಟುದ ವೈಟ್ ವೈಟ್ ಆತುಲೆ ಅವು ಕ್ರಿಸ್ಪಿ ಆದ್ ಬೈದುಂಡು. ಅವೆನ್ ಇಂಚ ಸೈಡ್ ಬೋಡನ ದೆತ್ತೊನೊಲಿ ನಮ. ಇಂಚ ತುಲೆ ಬೊಲ್ದು ಬೊಲ್ದು ಅರಿತ ಖಾಲಿ ಬಂದವು ಎಣ್ಣೆಡ್ ಕಾಯಿನ ಕ್ರಿಸ್ಪಿ ಆದ್ ಬತ್ತಂಡ ದೆತ್ತಂಡಾಂಡ್. ತುಯರತ ಫ್ರೆಂಡ್ಸ್ ಕಜ್ಜಾಯ ರೆಡಿ ಆಂಡ್. ನಿಕ್ಲೆಗ್ ಇಷ್ಟ ಆಂಡ್ ಎನ್ನುವೆ. ಏತೊಂಜಿ ಸುಲಭ ನಮ ಕಜ್ಜಾಯ ಮಲ್ಪುನ ನಮ್ಮ ಅಂಚನೆ ಟೇಸ್ಟ್ ಲ ಮಸ್ತ್ ಶೋಕ್ ಆಪುಂಡು. ತುಲೆ ನಿಕ್ಲೆ ಒಂಜಿ ಓಪನ್ ಮಲ್ತ ತೋಜ್ಪಾವೊಂದುಲ್ಲೆ ಉಂದು ಬೆಚ್ಚ ಉಂಡು. ಪಿದೈ ಕ್ರಿಸ್ಪಿ ಉಲೈ ಸಾಫ್ಟ್ ಆದ್ ಬೈದುಂತುಲೆ ಏತ್ ಶೋಕ್ ಆದ್ ಬೈದುಂಡು. ನಿಕ್ಲೆಗ್ ಇಷ್ಟ ಆಂಡ ಆಯ್ನಾತ್ ಜನಕ್ ಶೇರ್ ಮಲ್ತ್ ಸಪೋರ್ಟ್ ಮಲ್ಪ್ಲೆ ಬೊಕ ಲೈಕ್ ಮಲ್ತ್ ಕಮೆಂಟ್ ಮಲ್ತ್ ಎಂಚಾತಂಡ್ ಪನ್ಲೆ. ಧನ್ಯವಾದ.